ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ವಿಡಿಯೋನು ಖುಷಿ ಸ್ಟಾರ್ಟ್ ಮಾಡ್ತೊಂದು ಉಪ್ಪುನು ಕೋಡೆ ಕತ್ತಲೆಗೆ ಎಂಕುಲ ಮೆರೆಗ್ಲು ಒಂಚೂರು ಪಿದಾಯ್ ಪೋರೆ ಇತ್ತು ನನ್ ಪಿದಾಡ್ದ ಎಂಕ್ ನೆರ್ಪುಜಿ ಬಟ್ ಮೇರ್ ಪಿದಾಡಿ ಕೂಡಲೇ ಫುಲ್ ನೆರ್ಪುಣು ಏನಲ್ಲ ಲೆತೊಂದು ಪೋಂದು ಇದು ತೂಲೆ ಅರೆಗೆ ಏತು ಮಾತ ನೆರ್ಪುಣು ಒಂದು ದಿನ ನಿನ್ನೊಟ್ಟೆ ಕುಲ್ಲರೆ ವಾನ್ ಎರಡೆಯ ಬಲೆಡಿಯರ್ ಬೇಗ Escape! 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 Oh, bulpunu. Kui. Andan, bulpunu. Oy. 2 minutes. Churunto. ये क्या हो गया? दादा इष्ट है बालिक ड्राइंग पढ़ना अपने दिमाग का इस्तेमाल शोका की देखता हमें सिखाया है. अगर तुझे इतना ही भरोसा है अपने बासु सर पर तो मुझसे ಓಕೆ ಗುಡ್ ಮಾರ್ನಿಂಗ್. ನೆಕ್ಸ್ಟ್ ಡೇ ಒಂದು ಇನಿ ಯಾನಿಕಲೆ ಕಡಲೆ ಹಿಟ್ಟದ ಬಗ್ಗೆ ಪನ್ ಕಾಂದುಲ್ಲವೆ ಖುಷಿಂತು ಯಾರು ಬೊಕ್ಕ ಬರ್ಸ ಉಂಡು ಬರ್ಸ ಪಂಡ ಇತ್ತೆ ಉಂತುದುಂಡು ಕಾಣೆ ಮಾತ ಬರೋಂದಿತ್ತುಂಡು ಒಂಜಿ ಥರ ಬರ್ಸ ಕತ್ತಲೆ ಆನಾಗ ಕೂಡ ಒಂಚೂರು ಉಂತಿ ನಾವೇ ಬರ್ಸ ಇಜುಂಡ ಹೋಲ್ ಡೇ ಬರ್ಸನೇ ಬರೋಂದೇ ಇತ್ತುಂಡು ಒಂಜಿ ನಾನ್ ಸ್ಟಾಪ್ ಅದು ಬರ್ಸ ಬರೋಂದೇ ಇತ್ತುಂಡು. ಓಕೆ ಯಾನಿತೆ ಇನಿ ಕಡಲೆ ಹಿಟ್ಟದ ಬಗ್ಗೆ ಪನ್ಪೆ ಕಾಮನ್ಲಿ ಯೂಸ್ ಮಲ್ಪುನಂಚಿನ ಒಂಜಿ ವಸ್ತು ಉಂದು ಮಾತೆರ್ಲ ಕಡಲೆ ಹಿಟ್ಟು ಲೈಫ್ ಒಂಜಿ ಸಲ ಅಂಡಲ ಯೂಸ್ ಮಲ್ತದು ಬೇರೆ ಎನ್ನ ಪ್ರಕಾರ ದಯಪಂಡ ಕಡಲೆ ಹಿಟ್ಟು ದಾದ ಬೆನಿಫಿಟ್ ಉಂಡು ಒಂದು ಒಂಚೂರು ಗೊತ್ತುಪ್ಪು ಅಥವಾ ದುಂಬುದಕ್ಕುಲು ಮಾತ ಕಡಲೆ ಹಿಟ್ಟು ಜಾಸ್ತಿ ಯೂಸ್ ಮಲ್ತೊಂದಿತ್ತೇರು ಫೇಸ್ ಪ್ಯಾಕ್ಗೆ ಅದು ಪಡು ಮೀಯರೆ ಅದು ಪಡು ಕಡಲೆ ಹಿಟ್ಟನ್ನು ಜಾಸ್ತಿ ಯೂಸ್ ಮಲ್ತೊಂದಿತ್ತೇರು ಎಂಕುಲ ಯೂಸ್ ಮಾಡ್ತಿದ್ದೇರೆ ಅಮ್ಮ ಮಸ್ತ್ ಟ್ರೆಡಿಷ್ನಲ್ ಮೆಥಡ್ ನಮ್ಮನ್ನು ಮಾತ ನಮಕ್ ಮೀ ಪವನ ಮಾತ ಇತ್ತುಡು ಮದ್ಮೆ ಆಯ್ನೆಟ್ಟಲ್ಲಿ ಇತ್ತುನು ಮದ್ಮೆ ಆಯ್ಬೊಕ್ಕಲ್ಲ ಅವು ಮಾತ ಇತ್ತುಡು ಆರು ಏಪ ಬಿಡ್ತು ಪೋಯರ್ ಅಪಗಡ ದಿಂಚಿ ಇಜ್ಜಿ ತರೆ ಶೀಗೆಕಾಯಿ ಪಾಡ್ದು ದೆಕ್ಕುನು ಎಂಕಲ್ನ ಬಾಡಿನ ಕಡಲೆ ಹಿಟ್ಟು ಯೂಸ್ ಮಲ್ತು ದೆಕ್ಕಲೆ ನೀ ಸೋಪ್ ಪಾಡುಚ್ಚೆ ಅಂದ ಆರೆ ಮೀ ಪೌನ ಅಥವಾ ನಮಡ ಪನ್ಪುನು ಕಡಲೆ ಹಿಟ್ಟು ಒಂಜಿ ಗಿಂಡಲ್ ಕೊಡ್ದು ನೆಟ್ ಮೇಲೆ ಪನ್ಪುನು ಎಣ್ಣೆಗೆ ಅರಿಶಿಣ ಮಿಕ್ಸ್ ಮಲ್ತದು ಮತ್ತು ಅಲ್ಪ ಸ್ಕಿನ್ ಡ್ರೈ ಆಪುಂಡು ಅವೇ ಮಸ್ತ್ ಡ್ರೈ ಆಪುಂಡು ಸೊ ಎಣ್ಣೆ ಪೂಜನ ಅಥವಾ ಎಣ್ಣೆಗೆ ಅರಿಶಿಣದಲ್ಲ ಮಿಕ್ಸ್ ಮಲ್ತದು ಪೂಜೆ ಒಂದಿತ್ತೇರು ಒಂದಿತ್ತೇರು ಬೊಕ್ಕ ಆರೆ ಬತ್ತದು ಕಡಲೆ ಹಿಟ್ಟು ಪೂರ ಮೀಪ ಒಂದಿತ್ತೇರು ಅಂಚಿನ ಟ್ರೆಡಿಷ್ನಲ್ ಮೆಥಡ್ ಅಮ್ಮ ಮಸ್ತ್ ಫಾಲೋ ಮಲ್ತೊಂದಿತ್ತಿರರಿಗೆ ಮಸ್ತ್ ಇಂಟ್ರೆಸ್ಟ್ ಅವು ಮಾತಾವೆ ಅಂಚ ಇತ್ತೆ ಇಜ್ಜಿ ಆರು ಉಪ್ಪುನಾಗ ಮಸ್ತ್ ಶೋ ಕೂಡ ಮಾತ ಫಾಲೋ ಮಲ್ತೊಂದಿತ್ತ ಬಟ್ ಇತ್ತೆ ಇಜ್ಜಿ ನಮಕ್ ಉದಾಸೀನ ಆಪುಂಡು. ನಾನು ಆ್ಯಕ್ಚುಲಿ ಕ್ಲೀನ್ ಮಲ್ಪರೆಗೆ ಬತ್ತೆ ಬೊಕ್ಕೊಂಜಿ ವೀಡಿಯೋ ಶುರು ಆತನು ಕೊಡೆ ಖುಷಿ ನೆಡ್ದು ಫ್ಲ್ಯಾಶ್ ಲೈಟ್ ಒಂಜಿ ಆನ್ ಆಪುನು ಗಡಿ ಸೊ ಅವೇನು ಕಂಟಿನ್ಯೂ ಮಲ್ಪುಗ ಅಂದು ಬೊಕ್ಕ ನಿಕಲೆಗೆ ಸ್ಕಿನ್ ಟಿಪ್ಸ್ ತದಣಲ ಕೊರೋನ ಖುಷಿ ಆಪುಣತೆ ಐಗೋಸ್ಕರ ಬರ್ಸ ಬರೋದು ನನ್ನಲ್ಲ ಡ್ರಿಸ್ಲಿಂಗ್ ಅಂಚ ಒಂದುಂಡು ಕಂಡಿ ಪಾಡಿಂದ ಆಯ್ಪಂಡ ಶಬ್ದ ಬರ್ಪುಣ ಐಗೋಸ್ಕರ ಕಡ್ಲೆಟ್ ಪಾಡೋಣ ಮಸ್ತ್ ಐತೆ ಆಯಿತು ಯೂಸಸ್ ದಾದ ಅಂದ್ರೆ ಮಸ್ತ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಪನ್ಪೆ ನಿಕಲಿಗೆ ವೆರಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಕಡ್ಲೆಟ್ ಯೂಸ್ ಮಾಡ್ತಂದ್ರೆ ಟ್ಯಾನ್ ಪೋಪುಡು ಎಂಕೆಲ್ಲ ಡೆಡ್ ಸ್ಕಿನ್ ಪೋಪುಂಡು ಎಂಕೆಲ್ಲ ಡಲ್ನಸ್ ಅಂತೂ ಪಕ್ಕ ಪೋಪುಂಡು ಅವ ಆಯ್ಬೇಕ ಬ್ಲ್ಯಾಕೆಟ್ಸ್ ಮಾತ ಇತ್ತಂಡ ಅವನ ಪೋಪುಂಡು ಅವು ಎಂಚ ಪೋಪುಂಡು ಅಂತ ಪನ್ಪೆ ಬ್ಲ್ಯಾಕೆಟ್ಸ್ ಮಾತ ಒಪ್ಪುಣತೆ ಪೂರ ಅವು ಮಾತ ಪೋಪುಂಡು ಒಂಜಿ ಬ್ರೈಟ್ ಆ್ಯಂಡ್ ಬ್ಯೂಟಿಫುಲ್ ಆಯ್ನ ಮೋನೆ ತಿಕ್ಕೊಂಡು ನಿಕುಲ್ಲ ಆ ಕಡ್ಲೆಟ್ ಯೂಸ್ ಮಲ್ತದಿತ್ತಡೆ ಎಕ್ಸ್ಪೀರಿಯನ್ಸ್ ಖಂಡಿತವಾದ್ಲ ಆದುಪ್ಪುಂಡು ಏರ್ ಮಾತ ಯೂಸ್ ಮಲ್ತಿದ್ದಾರೆ ಆಯ್ತು ಅದಾಂಡಲ್ಲ ಒಂಜಿ ಲೈಟ್ ಆಯ್ನ ರಿಸಲ್ಟ್ ತುದುಕ್ ಬರುತ್ತೆ ಅವೇನು ಕಮೆಂಟ್ ಮಲ್ತದ್ದು ಪಲ್ಲೆ ಸೊ ಇದು ಮಾತ ಯೂಸಸ್ ಉಂಡು ಮಸ್ತ್ ಯೂಸಸ್ ಉಂಡು ಕಡಲೆ ಹಿಟ್ಟಿದ್ದು ಸೊ ಫೇಸ್ ಪ್ಯಾಕ್ ನಿಕುಲ್ ಎಂಚ ಮಲ್ಪೊಲಿ ಅಂತ ಪನ್ಪೆ ಸಿಂಪಲ್ ಆದ ಕಡಲೆ ಹಿಟ್ಟಿಗೆ ನೀರು ಪಾಡ್ದು ಮಿಕ್ಸ್ ಮಾಡ್ತದೆ ಮೊನೆಗೆ ಅಪ್ಲೈ ಮಲ್ಪೊಲಿ ಅಥವಾ ಕಡಲೆ ಹಿಟ್ಟಿಲ ಪೇರ್ಲ ಮಿಕ್ಸ್ ಮಾಡ್ತದೆ ರಾ ಮಿಲ್ಕ್ ಆರ್ ಪ್ಯಾಕೆಟ್ ಮಿಲ್ಕ್ ಓಲ ಹಾಕೊಂಡು ಮಿಕ್ಸ್ ಮಾಡ್ತದೆ ಮೊನೆಗೆ ಪೂಜದು ಬುಡಲಿ ಪ್ಯಾಕ್ದಲ್ಲೇ ಕೊಂಚ 15-20 ಮಿನಿಟ್ಸ್ ಆಗುವಾಗ ಮೊನೆ ದೆಕ್ಕುನಾತ ಸಿಂಪಲ್ ಆದ
ಅಥವಾ ಕಡಲೆ ಹಿಟ್ಟು ಮಂಜುಳದ ಪುಡಿ ಒಂಚೂರು ಆ್ಯಡ್ ಮಲ್ತದು ನೀರು ಮಿಕ್ಸ್ ಮಲ್ಪೊಲಿ ಅಥವಾ ಕಡಲೆ ಹಿಟ್ಟು ಮಂಜುಳದ ಪುಡಿ ಪೇರು ಮಿಕ್ಸ್ ಮಲ್ಪೊಲಿ ಅಥವಾ ಕಡಲೆ ಹಿಟ್ಟು ಮೊಸರು ಮಿಕ್ಸ್ ಮಲ್ಪೊಲಿ ಕಡಲೆ ಹಿಟ್ಟಿನ ಆಲೋವೆರಾ ಜೆಲ್ದೊಟ್ಟು ಮಿಕ್ಸ್ ಮಲ್ತು ಪೂಜೊಲಿ ಕಡಲೆ ಹಿಟ್ಟು ಹನಿ ಇಂಚ ಮಿಕ್ಸ್ ಮಲ್ತು ಪೂಜೊಲಿ ಹನಿ ಒಂಚೂರು ನೀರು ಪಾಡ್ದು ಹನಿ ಪಾಡ್ಲೆ ಒಂಚೂರು ಈಜಿನ ಒಂಚೂರ ಸ್ಟಿಕ್ಕಿ ಅವಾಯ್ಕೋಸ್ಕರ ಅಥವಾ ಪೇರು ಕಡಲೆ ಹಿಟ್ಟು ಹನಿ ಮಿಕ್ಸ್ ಮಲ್ಪೊಲಿ ಅಥವಾ ಹನಿ ಬೊಕ್ಕದಾದ ಪನಲ್ಲಿ ಬೇತು ಹಿಟ್ಟು ರೋಸ್ ವಾಟರ್ ಒಟ್ಟು ಮಿಕ್ಸ್ ಮಲ್ಪೊಲಿ ಕಡಲೆ ಹಿಟ್ಟು ರೋಸ್ ವಾಟರ್ ಇಂಚ ಓವಾಂಡಲ ಒಂಜಿ ಕಾಂಬಿನೇಷನ್ ಮಲ್ತು ನಿಕಲ ಮೋನೆ ಪೂಜೆದು ಬಿಡ್ಲೆ ಪ್ಯಾಕ್ದ ಲೆಕ್ಕ 15-20 ಮಿನಿಟ್ಸ್ ದೀಪುನು ಬೊಕ್ಕ ಕ್ಲೀನ್ ಅದು ಮೋನೆ ದೆಕ್ಕುನು ಸಿಂಪಲ್ ಬಟ್ ಮೋನೆ ದೆಕ್ಕುನಾಗ ಉಂಡತ್ತೆ ನೀರು ಪಾಡ್ದು ಇಂಚ ಒಟ್ಟು ಅವೇನ ತೆತ್ತು ಬಿಡೋಚಿ ಒಂಚೂರು ಮೋನೆ ಚಂಡಿ ಮಲ್ಪಲೆ ಲೈಟ್ ಅದು ಕೈಲ ಚಂಡಿ ಮಲ್ತದೆ ಲೈಟ್ ಅದು ಸರ್ಕ್ಯುಲರ್ ಮೋಷನ್ ಅದು ಒಂಚೂರು ರಬ್ ಮಲ್ಪಲೆ ಮೋನೇನು ಗೊತ್ತಾಗ ಪೂರ ಬ್ಲ್ಯಾಕೆಟ್ಸ್ ಇತ್ತಂದ್ರೆ ಮುಲ್ಪಲ್ಲ ಒಂಚೂರು ಚೂರು ರಬ್ ಮಲ್ಪಲೆ ಆ ಬ್ಲ್ಯಾಕೆಟ್ಸ್ ಮಾತ್ರ ಹೋಗ್ಬಿಡು ಸರ್ಕ್ಯುಲರ್ ಮೋಷನ್ ನೀಟ್ ಅದು ರಬ್ ಮಲ್ತದೆ ಬೊಕ್ಕ ಒಂಜಿ ನಾರ್ಮಲ್ ವಾಟರ್ ಅಥವಾ ಕೋಲ್ಡ್ ವಾಟರ್ ಲಾಪುನು ಇಟ್ಟಾಂಡಲ್ಲ ಮೋನೆ ದೆಕ್ಕದು ಬಿಡ್ಲೆ ಸೊ ಯು ವಿಲ್ ಸಿ ದ ಬ್ರೈಟ್ನೆಸ್ ಏರ್ ಮಾತ್ರ ಯೂಸ್ ಮಾಡ್ತಿದ್ದಾರೆ ಪಲ್ಲೆ ಮೀಯಾರೆಲ್ಲ ಯೂಸ್ ಮಾಡ್ಪೊಲಿ ಸೋಪು ಒಂಜಿ ದಿನ ಸ್ಕಿಪ್ ಮಾಡ್ತಿದ್ದು ಕಡಲೆ ಹಿಟ್ಟು ಪೂಜದು ಮೀಯೊಲಿ ಎಡ್ಡೆ ಹಾಕೊಂಡು ಆನಿ ಮೀನಾನಿ ಸ್ಕಿನ್ ಫುಲ್ ಸಾಫ್ಟ್ ಅದು ಉಪ್ಪುಂಡು ಗೊತ್ತುಂಡೆ ಬಟ್ ತನಿಷಿಗೆ ಹಾಪುಜಿ ತನಿಷಿಗೆ ಮಸ್ತ್ ಸಲ ಟ್ರೈ ಮಾಡ್ತಿದ್ದೆ ಈತು ಮಲ್ಲ ಬೊಕ್ಕಲ ಕಡಲೆ ಹಿಟ್ಟು ಯೂಸ್ ಮಾಡ್ತಿದ್ದೆ ಇಮಿಡಿಯೇಟ್ ರಿಯಾಕ್ಟ್ ಹಾಕೊಂಡು ಅಲರ್ಜಿ ಹಾಕೊಂಡು ಬೇರಿಟ್ಟು ಪೂರ ಪೊಕ್ಕೆ ಬರೋಣ ಹೆಂಗೆ ಗೊತ್ತು ಜಾಯ್ ಒರಿ ಮಾತ್ರ ಅಂಚನ ಅದು ಕೆಲವುದಕ್ಕಲೆ ಗಂಚೆ ಅಲರ್ಜಿ ರಿಯಾಕ್ಷನ್ ಹಾಪುಂಡ ಇಜ್ಜ ಗೊತ್ತುಜಿ ಬಟ್ ಬಾಕಿದಕ್ಕಲಿಗೆ ಮಾತ್ರ ಆಲ್ಮೋಸ್ಟ್ ಸೂಟ್ ಹಾಕೊಂಡು ಸೊ ಕಡಲೆ ಹಿಟ್ಟದ ಬಗ್ಗೆ ಮಸ್ತ್ ಕೇಂದುಪ್ಪರು ಟ್ರೈ ಮಲ್ಪುಲೆ ಇಂಚ ಮಾತ್ರ ಫೇಸ್ ಪ್ಯಾಕ್ ಪಾಡರೆ ಮೋನೆಗೆ ಡಲ್ನೆಸ್ ತೆಪ್ಪುಲೆ ನಿಕಲ ಮೋನೆದ ಬರ್ಸ ವೀಡಿಯೋಡೆ ತೋಜುಂಡ ಇಜ್ಜ ಗೊತ್ತುಜಿ ಖಂಡಿತ ಅದೊಡಿತ್ತೆ ಮರಿಯಲದ ಟೈಮಲ್ಲಿ ಬರ್ಸದ ವೀಡಿಯೋ ಇಚ್ಚಿಂದ ಇಂಚ ಒಂಚೂರು ಆಂಡಲ್ಲ ಶೇರ್ ಮಾಡ್ಬೋದು ಬರ್ಸ ಅಂದು ತುಲೆ ಅನಿತೆ ಫ್ಲ್ಯಾಶ್ ಲೈಟ್ ಆನ್ ಮಲ್ದಿಜಿ ರೂಮುಡಂತೂ ದಾಲ ತೋಜುಜಿ ಫುಲ್ ಕತ್ತಲೆ ಲೈಟ್ ಪಂಡ ಖಾಲಿ ತೋಜುನು ಓಕೆ ಮಧ್ಯಾಹ್ನ ಆಂಡ್ 12:30 ಅವನು ಬರ್ತೇನೆ 12:30 ನಾನೆಲ್ಲ ಆತಜಿ ಏನು ಪಂಡ ಇನ್ನು ಗಡಿಯಾರ ತುನಾಗ ಫ್ಲ್ಯಾಶ್ ಲೈಟ್ ಕ್ಯಾಮರಾ ಆನ್ ಆಗಿ ಕೂಡಲೇ ಫ್ಲ್ಯಾಶ್ ಲೈಟ್ ಹಾಪುಂಡು ಆಯ್ಕೊಂಡು ಚೂರು ಕತ್ತಲೆ ಒಪ್ಪರೆ ಬಲಿ ಫ್ಲ್ಯಾಶ್ ಲೈಟ್ ಆನ್ ಹಾಪುಂಡು ಅವು ದಾಯಿ ಇರಿಟೇಷನ್ ಹಾಪುಂಡು ಪಂಡ ಫ್ಲ್ಯಾಶ್ ಲೈಟ್ ಖುಷಿ ಹಾಪುಂಡು ಸ್ಕಿನ್ ಫುಲ್ ಲೈಟ್ ಬೂರ್ದು ನನಗೆ ಒಂಚೂರು ಗ್ಲೋ ತೋಜುಡು ನಿಕಲೆಗ ಅವ್ವಾ ಒಂದು ಐಗೋಸ್ಕರ ಫ್ಲ್ಯಾಶ್ ಲೈಟ್ ಬೂರ್ನಾಗ ಸ್ಕಿನ್ ಒಂಚಿ ಥರ ಶೈನಿಂಗ್ ಹಾಪುಂಡು ಅವೇ ಆತಿ ಬೆತ್ತಿದಾಲಜ್ಜಿ ಇಡೀ ವರ್ಲ್ಡ್ ಏರ್ಲ ಒಂಜಿ ಕ್ರಿಸ್ಟಲ್ ಕ್ಲಿಯರ್ ಆ್ಯಂಡ್ ಮಸ್ತ್ ಒಂಥರ ಪಾಲಿಶ್ಡ್ ಫೇಸ್ ಏರ್ನದು ಒಪ್ಪುಜಿ ಓಕೆ ಪನೋಡತ್ತೆ ನಿಕಲೆಗೆ ನಿಕು ಲಂಚ ಮತ್ತೆ ಇಮ್ಯಾಜಿನ್ ಮಲ್ತೋನರೆ ಬಲ್ಲಿ ಅಂದು ಅವೇ 12:30 ಅವನು ಬರ್ತಂಡೆ ಗಡಿಯಾರ 12:30 ಆತಂಡೆ ಬಟ್ ಆ್ಯಕ್ಚುಲಿ 12:20 ಗೊತ್ತುನತೆ ಆ್ಯಂಡ್ 10 minutes ಫಾಸ್ಟ್ ಐತೆ ಹಾಫ್ ಆನ್ ಅವರ್ಡು ಉಂಪುನು ಸೇಮ್ ಓಲ್ಡ್ ರೊಟೀನ್ ದಾಲ ಚೇಂಜಸ್ಸೇ ಇಜ್ಜಿ ಬಟ್ ಇತ್ತೆ ಒಂಜಿ ಕಮೆಂಟ್ ತೂಯೇದಾದ ಪಂಡ ಇನ್ನು ಸ್ವಲ್ಪ ಇಲ್ಲೊಲ್ಪ ಒಂದು ಕ್ವೆಶನ್ ಇತ್ತೈತಿ ಏಪಾಡ್ದು ಇಂಚ ಬರೋದು ಇನ್ನು ಇಲ್ಲೊಲ್ಪ ಒಲ್ಪ ನಾನು ಪಂತಜಿ ನಾಟ್ ನಾನು ಒಂಚೂರು ದಿನ ಪೋಡೆ ಪಂಡಲ ಪನ್ವೆ ಬಟ್ ಸದ್ಯ ಗ್ಯಾನ್ ಕುಡ್ಲಡೆ ಪುನ್ ಸಿಟ್ಟಿಟ್ಟೆ ಓಕೆನಾ ಬೊಕ್ಕ ಏನಕ್ಕೆ ರಿಪ್ಲೈ ಮಲ್ದಿಜಿ ಮೇರ್ದಾದ ಬುಕ್ಕ ಕಮೆಂಟ್ ಪಾಡ್ಲೆ ಪನ್ಪೆ ದಾದನಲ್ಲ ಕ್ವೆಶನ್ ಕೆಂಡಾಯ್ಕೆ ರಿಪ್ಲೈ ಪಾಡುಜಿರ ಆಲ್ಮೋಸ್ಟ್ 8 ಕ್ವೆಶನ್ಸ್ಗೆ ನಾನು ಅವಳಿ ರಿಪ್ಲೈ ಮಲ್ತದು ಬಿಟ್ಪೆ ಅವು ಒಂಜೊಂಜೆ ಕಮೆಂಟ್ ಪಿಕ್ ಮಂತದೆ ನಾನು ಅವೇ ವೀಡಿಯೋಡು ಕಂಟೆಂಟ್ ಮಲ್ತದೆ ನಾನು ಏಪಲ್ಲ ಆನ್ಸರ್ ಮಲ್ಪುಜಿ ಖಾಲಿ ಒಂದೊಂಜಿ ವಿಷಯ ಖಾಲಿ ನಾನು ಇಂಚ ಆನ್ಸರ್ ಮಲ್ಪನು ಆಲ್ಮೋಸ್ಟ್ ನಾನು ಈ ರೋ ಮಾಯ್ಶ್ಚರೈಸರ್ ಪಾಡ್ವರು ದಾದ ಯೂಸ್ ಮಲ್ಪರ ಅಂಚ ಪೂರ ಕೇನಿಡೆ ನಾನು ಕಮೆಂಟಡೆ ರಿಪ್ಲೈ ಪಾಡ್ದುಪ್ಪೆ ನಾನು ಅಂಚ ಸೊ ಇಲ್ಲಿ ಸದ್ಯಕ್ಕೆ ಹೇಳೋದಿಲ್ಲ ಮುಂದೆ ಫ್ಯೂಚರಲ್ಲಿ ಹೇಳ್ತೀನಿ ಹೀಗೆ ಸದ್ಯಕ್ಕೆ ಯಾನು ಕುಡ್ಲಾಡೆ ಒಪ್ಪನು ಓಕೆನಾ ಸೊ ಆಂಡ್ ನನ್ನ ಏನ ನಾರ್ಮಲ್ ರೊಟೀನ್ ಅತ್ತೆ ಸೊ ಅಂಚ ಅದು ಈ ವಿಡಿಯೋ ನಾನು ಹೆಂಗೆ ಮಲ್ತು ಅಂದುಲ್ಲೆ ಆಯ್ನಾತ್ ಬೇಗ ಪಿರ ತಿಕ್ಕುವೆ ನಿಕಲೆಗೆ ಬೊಕ್ಕೊಂಚಿ ಪುಸ್ತಕ ಆಯ್ನ ವಿಡಿಯೋಡು ಈ ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಶೇರ್ ಮಲ್ಪರೆಗೊಂಜಿ ಮರಪುಚ್ಚಿ ಓಕೆನಾ ಲಾಟ್ಸ್ ಆಫ್ ಲವ್ ಬಾಯ್